ಸೊಲ್ಮೆಲು ಯಾನ್ ಚಂದ್ರಿಕಾ ಅನ್ನಪೂರ್ಣಿ ಕಿಚನ್ಗ್ ನಿಕ್ಲೆನ್ ಮಾತೆರೆನ್ಲ ಮೋಕೆಡ್ ಎದ್ಕೊನೊಂದುಲ್ಲೆ. ನಿಕುಲು ನನ್ನಲ ಸಬ್ಸ್ಕ್ರೈಬ್ ಮಲ್ದಿಜಿಂಡ ಸಬ್ಸ್ಕ್ರೈಬ್ ಮಲ್ತ್ ಸಪೋರ್ಟ್ ಮಲ್ಪುಲೆ. ಇನಿತ ಅಟಿಲ್ ಶುರು ಮಲ್ಪುಗ. ಐಕ್ ಮುಲ್ಪ ಯಾನ್ ನಾಲ್ನೂದು ಗ್ರಾಂ ಆಪಿನಾತ್ ಸೋಯಾಬೀನ್ ದೆತೊಂದೆ. ಉಂದೆನ್ ಇತ್ತೆ ನಮ ಉಗುರು ಬೆಚ್ಚ ನೀರ್ ತುಲೆ ಹದ ಬೆಚ್ಚ ನೀರ್ ದೆತೊನೊಡು. ಐಕ್ ಇತ್ತೆ ನಮ ಸೋಯಾಬೀನ್ ನ್ ಪಾಡ್ಗ. ಬೊಕ ನಮ ನೆಕ್ಕ್ ಒಂತೆ ಉಪ್ಪು ಪಾಡ್ಗ. ಒಂಜಿ ಚಮಚದಾತ್ ಉಪ್ಪು ಪಾಡ್ದ್ ಉಂದೆನ್ ಶೋಕು ಬೆರದ್ ಇಂಚ ಬೆರದ್ ನಮ ಮುಚ್ಚಳ ಮುಚ್ಚಿದ್ ಒಂಜಿ ಕಾಲ್ ಗಂಟೆ ಬುಡೊಡು ಅಂಚನೆ ಆತ್ನೆಟ ನಮ ನೆಕ್ಕ್ ಮಸಾಲ ರೆಡಿ ಮಲ್ಪುಗ. ಮಸಾಲ ರೆಡಿ ಆನೆಟ ಉಂದು ಕರೆಕ್ಟ್ ಆಪುಂಡು. ಇತ್ತೆ ಯಾನ್ ಒಂಜಿ ಬಾಣಲೆಗ್ ಮುಲ್ಪ ಒಂಜಿ ಮೂಜಿ ಚಮಚದಾತ್ ಎಣ್ಣೆ ದೆತ್ತೊಂಡೆ ತಾರೆದೆಣ್ಣೆ. ಐಕ್ ಯಾನ್ ಮುಲ್ಪ ಫಸ್ಟ್ಗ್ ಒಂಜಿ ಮಲ್ಲ ನೀರುಳ್ಳಿ ಸಣ್ಣ ಕೊಚ್ಚಿದ್ ಪಾಡಿಯೆತುಲೆ ಅವೆನ್ ನಮ ಶೋಕು ಇಂಚ ಪೊತ್ಪೊಡು. ಒಂತೆ ಕಂದು ಬನ್ನ ಬನ್ನೆಟ್ಟ ನಮ ಪೊತ್ಪುಗ. ಇತ್ತೆ ನಮ ನೆಕ್ಕ್ ಬೆಳ್ಳುಳ್ಳಿ ತುಲೆ ಒಂಜಿ ಎನ್ಮ ಅರಿ ಬೆಳ್ಳುಳ್ಳಿ ಒಂಜಿ ತುಂಡು ಶುಂಠಿ ಬೊಕ ಚಕ್ಕೆ ಲವಂಗ ಎಡ್ಡೆ ಮುಂಚಿ ಅವೆಡ್ ಬೊಕ ಒಂಜಿ ಪತ್ತ್ ಬೀಜದ ಬೊಂಡು ಉಂದೆನ್ ಪೂರ ಪಾಡ್ದ್ ನಮ ಶೋಕು ಪೊತ್ಪೊಡು. ಗರಂ ಮಸಾಲೆಡ್ ಚಕ್ಕೆ ಲವಂಗ ಒಂಜಿ ಏಲಕ್ಕಿ ಬೊಕ ಒಂಜಿ ನಾಲ್ ಎಡ್ಡೆ ಮುಂಚಿ ಪಾಂಡೆ ಯಾವುಂಡು. ಉಂದೆನ್ ಇತ್ತೆ ನಮ ಶೋಕು ಕಮ್ಮೆನ ಬನ್ನೆಟ ಪೊತ್ಪುಗ. ಉಂದು ಒಂತೆ ತುಲೆ ಕಾಯಿಗಿನ ನಮ ಕೆಂಪು ಮುಂಚಿ ಪಾಡ್ಗ ಒಂಜಿ ಎನ್ಮ ಕೆಂಪು ಮುಂಚಿ ಖಾರ ನಿಕ್ಲ್ನ ಅನುಸಾರ ಪಾಡ್ಲೆ. ನಿಕ್ಲೆ ಕಮ್ಮಿ ಖಾರ ತಿನ್ಪುನಾಂಡ ಕಮ್ಮಿ ಮುಂಚಿ ಯೂಸ್ ಮಲ್ಪುಲೆ. ಐಕ್ ಇತ್ತೆ ಯಾನ್ ಒಂಜಿ ಚಮಚದಾತ್ ಜೀರಿಗೆ ಪಾಡಿ ಅವೆಲ ಚೂರು ನಮ ಇಂಚ ಪೊತ್ಪೊಡು. ಬೊಕ ಯಾನ್ ಉಂದು ಉರ್ದ ಮುಂಚಿ ದೆತ್ತೊಂದೆ ಅಪಂಡ ಕುಮ್ಟೆ ಮುಂಚಿ ಅವು ಆತ್ ಖಾರ ಇಪ್ಪುಜಿ ಕಮ್ಮಿ ಇಪ್ಪುಂಡು. ಇತ್ತೆ ಮುಲ್ಪ ಯಾನ್ ನೆಕ್ಕ್ ಕೊತ್ತಂಬರಿ ಪಾಡೊಂದುಲ್ಲೆ ರಡ್ಡ್ ಚಮಚ ಮಲ್ಲ ಚಮಚೊಡು ಅವೆಲ್ಲ ನಮ ಶೋಕು ಇಂಚ ಪೊತ್ಪೊಡು. ಕೊತ್ತಂಬರಿದ ಘಮ ಬನ್ನೆಟ ನಮ ಚೂರು ಪೊತ್ಪೊಡು. ಅವೆಡ್ ಬೊಕ್ಕ ಒಂಜಿ ಕಾಲ್ ಚಮಚದಾತ್ ಮೆತ್ತೆ ಪಾಡ್ಯೆ. ನಮ ಒವ್ವೇ ಒಂಜಿ ಸಾಮಗ್ರಿ ಪಾಡುನಾಂಡಲ ಚೂರು ಪೊತ್ತುದು ಆಕಿನನೆ ನನೊಂಜಿ ಸಾಮಗ್ರಿನ್ ಪಾಡೊಡು. ಇತ್ತೆ ತುಲೆ ನೆಕ್ಸ್ಟ್ ಮುಲ್ಪ ಯಾನ್ ಬೇವಿರೆ ಪಾಡ್ಯೆ ಅವೆಲ್ಲ ನಮ ಶೋಕು ಇಂಚ ಪೊತ್ಪುಗ. ಕಮ್ಮೆನ ಬನ್ನೆಟ ಬೇವಿರೆ ತುಲೆ ಇತ್ತೆ ಲಾಸ್ಟ್ ಪಾಡ್ನಿ ನಮ ಅಂಚ ಕಮ್ಮೆನ ಬನ್ನೆಟ ಶೋಕು ಪೊತ್ಪೊಡು. ಬೊಕ ಒಂಜಿ ಫ್ರೆಂಡ್ಸ್ ನಕುಲು ಮುಂಚಿಲ್ಲಾತೆ ಶೋಕು ಕಾಯೊಡವು ಅರ್ಧ ಕಾಯಂಡ ಕಚ್ಪೆ ಎಡ್ಡೆ ಆಪುಜಿ. ಮುಲ್ಪ ಯಾನೊಂಜಿ ಮೂಜಿ ಕಾಯಿ ಮುಂಚಿ ದೆತೊಂಡೆ. ನಿಕುಲು ಖಾರ ಕಮ್ಮಿ ತಿನ್ಪುನಗ್ಲಾಂಡ ಕಾಯಿ ಮುಂಚಿ ಒಂಜಿ ಪಾಡುಂಡ ಯಾವುಂಡು. ಬೊಕ ತುಲೆ ಉಂದು ಮೂಜಿ ಟೊಮೆಟೊ ಅವೆನ್ ಇಂಚ ಮೂರ್ದು ಅಡ್ಡ ಮೂರ್ದು ಪಾಡ್ಯೆ. ನಿಕುಲು ಬೋಡಾಂಡ ಟೊಮೆಟೊನು ಸಪ್ರೇಟ್ ಆದ್ ನಿಕುಲು ಫ್ರೈ ಮಲ್ತುದ್ಲ ಪಾಡೊಲಿ. ಉಂದು ಒಟ್ಟಿಗೆ ಫ್ರೈ ಆಪುಜಿಂದಾಂಡ. ಇತ್ತೆ ಉಂದು ಫ್ರೈ ಆಕಿನ ಯಾನ್ ಗ್ಯಾಸ್ ಬಂದ್ ಮಲ್ತುದುಲೆ ತಿರ್ತ್ ಜಾದಿಯ ಉಂದು ಚಪ್ಪೆ ಆವಡ್. ಉಂದು ಚಪ್ಪೆ ಆಕಿನ ನಮ ಒಂಜಿ ಮಿಕ್ಸಿ ಜಾರ್ಗ್ ಪಾಡ್ದ್ ಉಂದೆನ್ ಒಂತೆ ನೀರ್ ಕೂಟುದು ಸಣ್ಣ ಕಡೆದು ಪತೊರೊಡು. ನಿಕುಲು ಖಂಡಿತವರ ಇಂಚ ಸೋಯಾಬೀನ್ ಗಸಿ ಮಲ್ಪುಲೆ ಮಸ್ತ್ ಶೋಕು ಆಪುಂಡು. ನುಪ್ಪು ಅತ್ತಂಡ ಚಪಾತಿ ಪೂರಿ ಒಯ್ಕ್ಲಾ ಎಡ್ಡೆ ಆಪುಂಡು. ಇತ್ತೆ ಒಂತೆ ನೀರ್ ಪಾಡ್ದ್ ಮಿಕ್ಸಿಡ್ ಕಡೆದು ಬತ್ತರ್ಪೆ. ಇತ್ತೆ ತುಲೆ ಉಂದು ಕಡೆದಾಕುನ ಇಂಚ ಸಣ್ಣ ಆಂಡ್. ಇತ್ತೆ ನಮ ನೆಕ್ಸ್ಟ್ ಉಂದು ಎಂಚ ಮಲ್ಪುನು ತೂಕ. ಒಂಜಿ ಬಾಣಲೆಗ್ ಯಾನ್ ಚೂರು ಎಣ್ಣೆ ಪಾಡೊಂದುಲ್ಲೆ. ಒಂಜಿ ರಡ್ಡೆರ್ದ್ ಮೂಜಿ ಚಮಚದಾತ್ ಎಣ್ಣೆ ಯಾವು ದಾಯೆ ನಮ ಒಗ್ಗರಣೆ ಪಾಡೊಂದುಲ್ಲ. ಐಕ್ ಇತ್ತೆ ಯಾನ್ ಒಂಜಿ ಚಮಚದಾತ್ ಸಾಸಿವೆ ಸಾಸಿವೆ ಚೂರು ನಮ ದಾಸೆಮಿ ಚೂರು ಪಟ ಪಟ ಪನ್ಕಿನ ಉಂದೆನ್ ಐಕ್ ನಮ ಇತ್ತೆ ಒಂಜಿ ಮುಂಚಿನ ಕೆಂಪು ಮುಂಚಿ ಕಟ್ ಮಲ್ತುದು ಪಾಡ್ಯ. ಐಕ್ ಚೂರು ಬೇವಿರೆ. ಇತ್ತೆ ಉಂದೆನ್ ನಮ ಚೂರು ಇಂಚ ಪೊತ್ಪುಗ. ಒಗ್ಗರಣೆ ಆಂಡ್. ಐಕ್ ಇತ್ತೆ ನೆಕ್ಕ್ ಒಂಜಿ ನೀರುಳ್ಳಿನ್ಲ ಉದ್ದೊದ್ದ ಕಟ್ ಮಲ್ತುದು ಪಾಡ್ಯ. ಅವೆನ್ ಚೂರು ನಮ ಇಂಚನೆ ಪೊತ್ಪೊಡು ತುಲೆ. ಮಸ್ತ್ ಶೋಕು ಆಪುಂಡು. ನಿಕ್ಲೆ ಇಷ್ಟ ಆಂಡ ಆಯಿನಾತ್ ಜನಕ್ ಶೇರ್ ಮಲ್ತ್ ನಮ್ಮ ಚಾನೆಲ್ಗ್ ಸಪೋರ್ಟ್ ಮಲ್ಪುಲೆ. ಮುಲ್ಪ ಚೂರು ಮಂಜಲ್ದ ಪುಡಿ ಪಾಡ್ಯ. ಅವೆಲ್ಲ ಚೂರು ನಮ ಇಂಚ ಬೆರವುಗ. ಅವೆಡ್ ಬೊಕ್ಕ ಕಡೆ ದೀತಿನ ನಮ ಅರೆಪ್ಪುನ್ ನೆಕ್ಕ್ ಕೂಟುದು ಒಂತೆ ಒಂತೆ ಪೊರ್ತು ಅವೆನ್ಲ ಅರೆಪ್ಪುನ್ಲ ನಮ ಶೋಕು ಇಂಚ ತಿರ್ಗಾವೊಡು ತುಲೆ ಚೌಂಟುಡು ಶೋಕು ಪೊತ್ಪೊಡು. ನಮ ಅರೆಪ್ಪುನ್ಲ ಒಂತೆ ಪೊರ್ತು ಇಂಚನೆ ಪೊತ್ಪೊಡು ಆಪುಂಡು. ಎಣ್ಣೆಡ್ ಪಂಡ ನೀರುಳ್ಳಿದ ಒಗ್ಗರಣೆ ಉಂಡತೆ ಐಟ್ ನಮ ಇಂಚ ಪೊತ್ಪೊಡು. ಒಂಜಿ ಶೋಕು ಎಡ್ಡೆ ಒಂಜಿ ಕಮ್ಮೆನಲ ಬರ್ಪುಂಡು ಕಜಿಪುಗು. ನಿಕುಲು ಬೊಕ್ಕ ಉಂದು ಒಂತೆ ಪೊರ್ತು ಒಂಜಿ 10 ನಿಮಿಷ ಇಂಚನೆ ಮಗ್ತುದು ಆಕಿನ ನಮ ನೆಕ್ಕ್ ನೀರ್ ಪಾಡ್ಗ. ಒಂಜಿ 5 10 ನಿಮಿಷ ಯಾವು ಅವೆನ್ ಇಂಚ ಶೋಕು ಒಂಜಿ ಅರೆಪ್ಪುದ ಕಮ್ಮೆನ ಬನ್ನೆಟ ನಮ ಇಂಚ ಪೊತ್ಪೊಡು. ಯಾನ್ ಮೀಡಿಯಂ ಫ್ಲೇಮ್ ಡಾಂಡ ಒಂಜಿ 10 ನಿಮಿಷ ಬೋಡು ಹೈ ಫ್ಲೇಮ್ ಆಂಡ 5 ನಿಮಿಷ ಯಾವು ಒಂದು ಹೈ ಫ್ಲೇಮ್ ಮಲ್ತಂಡ ಅವು ಪೂರ ರಟ್ಟುಂಡು ಮೇಲುಗು ಪೂರ ಐಕ್ಯಾನ ಮೀಡಿಯಂ ಫ್ಲೇಮ್ ಒಂದೆಂಚ ಫ್ರೈ ಮಲ್ತೊಂದುಲ್ಲೆ. ಇತ್ತೆ ಮುಲ್ಪ ಯಾನ್ ಉಪ್ಪು ಪಾಡ್ಯ. ಉಪ್ಪುಲ ಆತೆ ನಿಕಲ್ನ ಅನುಸಾರ ಉಪ್ಪು ನಿಕ್ಲೆ ಹೆಚ್ಚು ಕಮ್ಮಿ ಇಪ್ಪುಂಡು ಕೆಲವರಿಗೆ ನಿಕಲ್ನ ಅನುಸಾರ ಪಾಡೊನ್ಲೆ. ಅವೆಲ್ಲ ನಮ್ಮ ಚೂರು ಇಂಚನೆ ತುಲೆ ಇತ್ತೆ ಎಡ್ಡೆ ಕಮ್ಮೆನಲ ಬರೊಂದುಂಡು. ಯಾ ಮೀಡಿಯಂ ಫ್ಲೇಮ್ ದಿಂಡಲ ಅವು ಪಟ ಪಟ ಮೇಲುಗು ರಟ್ಟೊಂದುಂಡು. ಒಂತೆ ಪೊರ್ತು ಮುಚ್ಚಲ ಮುಚ್ಚಿದ್ ಬುಡ್ಕ. ಆತ್ನೆಟ ತುಲೆ ನಮ್ಮ ಸೋಯಾಬೀನ್ ಶೋಕು ಬೊದುಲ್ದುಂಡು. ಉಂದೆನ್ ಇತ್ತೆ ನಮ್ಮ ತುಲೆ ಡಬ್ಬಲ್ ಆತುಂಡು ಸೈಜ್ ಡ್ಲ ಸೋಯಾಬೀನ್ ಶೋಕು ಬೊದುಲ್ದು. ಉಂದೆನ್ ಇತ್ತೆ ನಮ್ಮ ಪೊಂಟುದು ಐತ ನೀರು ದೆತ್ತೊನೊಡು ಸೋಯಾಬೀನ್ದ. ಒಂಜಿ ಬಟ್ಟಲ್ಗ್ ಯಾನ್ ಉಂದೆನ್ ಪೂರ ಪೊಂಟುದು ದೆತ್ತಿಡೊನ್ವೆ. ನಿಕ್ಲೆಗ್ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ, ಕಮೆಂಟ್ ಮಲ್ತ್ ನಿಕ್ಲೆನ ಅಭಿಪ್ರಾಯನ್ ಖಂಡಿತ ಎಂಕ್ ಪನ್ಲೆ. ಇಂಚಿಡುತ್ತಲೇ ಒಂಜಿ ಒಂತೆ ಪೊರ್ತು ಆಕಿನ ಮುಚ್ಚಲ ದೆತ್ತೆ ಶೋಕು ಕಾಯ್ದುಂಡು ಮಸಾಲಲ. ಇಂಚಿ ನಮ್ಮ ಸೋಯಾಬೀನ್ಲ ಪುಂಟುದು ಪೂರ ರೆಡಿ ಆಂಡ್. ಇತ್ತೆ ನಮ್ಮ ಮಸಾಲಗ್ ಒಂತೆ ನೀರು ಕೂಟೊಡು. ಇತ್ತೆ ಉಂದಿತ್ತೆ ಶೋಕು ಕಾಯ್ದು ಆಕಿನ ನಮ್ಮ ನೀರು ಕೊಟ್ಟೊಡು ಅಂದ್ ಪಂಡೆ. ಇತ್ತೆ ಮುಲ್ಪ ಯಾನ್ ನಿಕ್ಲೆ ಏತ್ ದಪ್ಪ ಬೋಡ ಆತ್ ದಪ್ಪ ನೀರು ಪಂಡ ಮಸ್ತ್ ದಪ್ಪ ಬೋಡಿತ್ತನ ಕಮ್ಮಿ ನೀರು ಕೊಟ್ಲೆ, ಮಸ್ತ್ ತೆಲ್ಪು ಬೋಡಿತ್ತನ ಜಾಸ್ತಿ ನೀರು ಕೊಟ್ಟೊಲಿ ತೊಲೆ. ಯಾನ್ ಇತ್ತೆ ಹದ ದೀವೊಂಡೆ. ಉಂದು ಬೊಕ ಗಸಿ ಒಂಥರ ಮಂದನೆ ಆವೊಂದು ಪೋಪುಂಡು. ದಾಯೆ ಪಂಡ ನಮ್ಮ ನೀರುಳ್ಳಿ ಬೊಕ ಬೀಜ ಪೂರ ಪಾಡ್ದ ಅಂಚ ನಮ್ಮ ಗ್ರೇವಿ ಒಂತೆ ದಪ್ಪನೆ ಆವೊಂದು ಪೋಪುಂಡು. ಐಕ್ ಯಾನ್ ಕುಡ ಒಂಚೂರು ನೀರು ಕೊಟ್ಟುದು ಐತ ಹದ ಮಲ್ತೊಂಡೆ. ತುಲೆ ಈತ್ ಹದ ಉಂಡು. ಉಂದು ಇತ್ತೆ ಶೋಕು ಕೊದ್ಯೊಡು. ಇತ್ತೆ ಚೂರು ಉಪ್ಪು ತೂಯ ಉಪ್ಪು ಚಪ್ಪೆನ್ ತೋಜುಂಡು. ಐಕ್ ಚೂರು ಉಪ್ಪು ಕೂಡ ಪಾಡೊಂಡೆ ಯಾನ್. ಉಂದು ಇತ್ತೆ ತುಲೆ ಕೊದಿ ಬರೊಂದುಂಡು. ನಮ್ಮ ಸೋಯಾಬೀನ್ದ ಗಸಿ ಅರ್ಧವಾಸಿ ರೆಡಿ ಆದ್ ಆಂಡ್. ನನ ಸೋಯಾಬೀನ್ ಪಾಡ್ದ್ ಅವು ಕೊದ್ದಿಂಡ ನಮ್ಮ ಸೋಯಾಬೀನ್ದ ಒಂಜಿ ಗಸಿ ರೆಡಿ ಆಪುಂಡು. ಖಂಡಿತ ನಿಗುಲೊರ ಟ್ರೈ ಮಲ್ಪುಲೆ. ಇತ್ತೆ ತುಲೆ ಉಂದು ಶೋಕು ಕೊದಿ ಬತ್ತಿಗಿನ ನಮ ಪುಂಟು ದೀತಿನ ಸೋಯಾಬೀನ್ ನೆಕ್ ಪಾಡ್ಗ. ಇಂಚ ಪೂರ ಸೋಯಾಬೀನ್ ಲೈಕ್ ಪಾಡ್ಗ. ಕೋರಿದ ಗಸಿ ಇತ್ತಲ ಉಂದು ಮಸ್ತ್ ಶೋಕು ಆಪುಂಡು. ಖಂಡಿತ ನಿಗುಲೊರ ಉಂದು ಟ್ರೈ ಮಲ್ಪುಲೆ. ಇತ್ತೆ ತುಲೆ ಉಂದೆನ್ ಶೋಕು ಇಂಚ ಬೆರದ್ ನಮ ಉಂದೆನ್ ಕೊದ್ಯರೆ ಬುಡೊಡು. ಪಂಡ ಉಂದು ಸೋಯಾಬೀನ್ ನಮಂತೆ ಹದ ಬೆಚ್ಚ ನೀರುಗ್ ಪಾಡ್ದ ಅವು ಡಬ್ಬಲ ಆತುಂಡು ಸೈಜ್ ಡ್ಲ. ಅಂಚ ಅದೊಂದು ಪಕ್ಕ ಬೇಯ್ಪುಂಡು. ಸೋಯಾಬೀನ್ ಮಸ್ತ್ ಟೈಮ್ ದೆತೊನುಜಿ ಬೇಯರೆ. ನೆಕ್ ಮುಚ್ಚಲ ಮುಚ್ಚಿದ್ ಬುಡ್ಕ. ತುಲೆ ಇತ್ತೆ ಶೋಕು ಕೊದಿ ಬರೊಂದುಂಡು. ನಮ್ಮ ಸೋಯಾಬೀನ್ ಬೇಯ್ತುಂಡ್ಲ ತುಲೆ ತೂನಗನೆ ನಿಕ್ಲೆ ಗೊತ್ತಾಪುಂಡು. ಐತ ತುಲೆ ಉಬ್ಬುದು ಬೈದುಂಡು ಸೋಯಾಬೀನ್. ಇತ್ತೆ ನಮ್ಮ ಚೂರು ಕೊತ್ತಂಬರಿ ಸೊಪ್ಪು ಪಾಡ್ಗ ನೆಕ್. ಅವೆಲ್ಲ ಒಂಜಿ ಕೊದಿ ಇಂಚನೆ ಕೊತ್ತಂಬರಿ ಸೊಪ್ಪು ಪಾಡ್ದ್ ಬೆರದ್ ಒಂಜಿ ಕೊದಿ ನಮ ಕೊದ್ಯಾವೊಡು ಇಂಚನೆ. ತುಲೆ ನಮ್ಮ ನನ ಗ್ಯಾಸ್ ಬಂದ್ ಮಲ್ಪುಗ. ನಮ್ಮ ಸೋಯಾಬೀನ್ ಗಸಿ ರೆಡಿ ಆಂಡ್. ಗ್ಯಾಸ್ ಬಂದ್ ಮಲ್ಪುಗ. ನೆಕ್ಕಿತ್ತೆ ಮೇಲುಗ್ ಚೂರು ನಮ ಕೊತ್ತಂಬರಿ ಸೊಪ್ಪು ಪಾಡ್ಗ. ತೂಯರತ ಫ್ರೆಂಡ್ಸ್ ನಮ್ಮ ಸೋಯಾಬೀನ್ ಗಸಿ ಏತ್ ಶೋಕಾದ್ ಬೈದುಂಡು. ನಮ್ಮ ನಿಕ್ಲೆ ಒಂದು ಪೂರಿ ಚಪಾತಿ ಅತ್ತ್ಂಡ ನುಪ್ಪುದೊಟ್ಟುಗ್ಲ ಮಸ್ತ್ ಶೋಕು ಆಪುಂಡು. ಅಂಚನೆ ನಿಕ್ಲೆಗ್ ಇಷ್ಟ ಆಂಡ ನನ್ನೊರ ಪನೊಂದುಲ್ಲೆ ಆಯಿನಾತ್ ಜನಕ್ ಶೇರ್ ಮಲ್ಪುಲೆ ನಿಕ್ಲೆ ಫ್ಯಾಮಿಲಿ ಫ್ರೆಂಡ್ಸ್ ದಗಲೆ ಪೂರ. ಅಂಚನೆ ಫೇಸ್ಬುಕ್ ಪೇಜ್ ನ್ಲ ಫಾಲೋ ಮಲ್ತುದು ನಮಕ್ ಸಪೋರ್ಟ್ ಮಲ್ಪುಲೆ. ನಿಕ್ಲೆ ಮಾತೆರೆಗ್ಲ ಮಸ್ತ್ ಧನ್ಯವಾದ.